ಮೋಕೆದ ಬಂದುಲೆ ಇನಿತ ಈ ಕಜ್ಜ ಪೊರ್ಲುಡು ಕೋಡ್ ಬಂದುಲೆ ಇನಿತ ಈ ಕಜ್ಜ ಪೊರ್ಲುಡು ಕೋಡಿ ಎತ್ತಡು ಪಂಡದು ದೇವೆರಡ ಸುಗಿಪೆರೆ ಬರೊಂದುಲ್ಲೆರು ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸದಸ್ಯರು. ಪಾಲಯ ಪಾರ್ವತಿ ತನಯ ಪಾಶಾಂಕುಶಧರ ಜಿಯಾ ಜಯ ಜಿಯಾ ಜಯ ಜಯ ಜಿಯಾ ಜಯ ಪುರಹರ ಹರ ಸುತ ಸ್ಮರಿಸುವೆ ನಿನ್ನನು ಕರುಣದಿ ಮತಿಗಳ ನೀಡೋ ಜಯ ಜಿಯಾ ಜಯ ಜಯ ಜಿಯಾ ಜಯ ಬಾದರಯನ ಸುತ ಭಾರತ ಲೇಖನ ಬಾದಿಪೆ ನಿನ್ನನು ಜಿಯಾ ಜಯ ಜಿಯಾ ಜಯ ಜಯ ಜಿಯಾ ಜಯ ಸುಂದರ ಗಣಪತಿ ಬಂದ ವಿಘ್ನವ ಕಳೆ ಇಂದಿರೇಶನ ಬೇಗ ತೋರೋ ಜಯ ಜಿಯಾ ಜಯ ಜಯ ಜಿಯಾ ಜಯ ಪಾಲಯ ಪಾಲಯ ಪಾರ್ವತಿ ತನಯ ಪಾಶಾಂಕುಶಧರ ಜಿಯಾ ಜಯ ಜಿಯಾ ಜಯ ಜಯ ಜಿಯಾ ಜಯ ಜಿಯಾ ಜಯ ಜಯ ಜಿಯಾ ಜಯ. ಬಯ್ಯದ ಈ ಎಡ್ಡೆ ವೀಳುಡು ತುಡರ್ ಅರ್ಲಾದ ಕಜ್ಜೋದ ಉದಿಪನ ಮಲ್ಪೊಡು ಪಂಡದು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ನೆತ್ತ ಅಧ್ಯಕ್ಷರಾಯಿನ ಶ್ರೀ ವೇಣುಗೋಪಾಲ್ ಕೊಲ್ಯ ಅರಡ ಭಿನ್ನಯ ಮಂತೊಂದುಲ್ಲ ಅಂಚೆನೆ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಗುರ್ಕಾರ್ತಿ ಆಯ್ನ ಶ್ರೀಮತಿ ರೇವತಿ ಬೊಕ್ಕ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನೆತ್ತ ಗುರ್ಕಾರೆ ಆಯ್ನ ಶ್ರೀ ಹರೀಶ್ ಮುಂಡೊಲಿ ಬೊಕ್ಕ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಗೌರವಾಧ್ಯಕ್ಷರಾಯಿನ ಶಶಿಕಲಾ ಆನಂದ್ ಜೊತೆ ಸೇರುಡು ಪಂದು ಭಿನ್ನಯ ಮಂತೊಂದುಲ್ಲ ಅಂಚೆನೆ ಯುವಾಯಿನಿ ರಿಜಿಸ್ಟರ್ಡ್ ನೆತ್ತ ಗುರ್ಕಾರ್ತಿ ಆಯ್ನ ಶ್ರೀಮತಿ ಸುಧಾ ಸುರೇಶ್ ಮಿತ್ತ ಚಾವಡಿಗೆ ಬರೋಡು ಪಂದು ಕೇನೊಂದುಲ್ಲ. ಮೋಕ್ಯದ ಬಂದುಲೆ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಲಿಯ ಬೊಕ್ಕ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ನೇತ ನಿರೆಲಡು ನಡಪುನ ಸಾಂಸ್ಕೃತಿಕ ವೈವಿಧ್ಯಮಯ ಕಾರ್ಯಕ್ರಮನ ತುಡರ್ ಅರ್ಲಾದ ಉದಿಪ್ಪನ ಮಂತಿನ ಮಾತಾ ಬಂದುಲೆಗೆ ದಿಂಜಿ ಉಡಲ್ದ ಸೊಲ್ಮೇಲು ನನ್ನ ದುಂಬಗ್ ಈ ಒಂಜಿ ಮಿತ್ತ ಚಾವಡಿಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರುಂಡು ಐಡಿದ ದುಂಬುಗು ಈ ಒಂಜಿ ನಮ್ಮ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ನೇತ ಗೌರವದ ಗುರ್ಕಾರ್ಲಾಯಿನ ಮೀನಾಕ್ಷಿ ಐತಪ್ಪ ಕೊಲ್ಲಿಯ ಮೇರೆಗೆ ಗೌರವದ ಮಾನಾದಿಗೆ ಮನ್ಪೆರುಂಡು ಐಕ್ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೇತ ಗುರ್ಕಾರ್ಲು ಅಂಚನೆ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ನೇತ ಗುರ್ಕಾರ್ಲು ಬೊಕ್ಕ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಲಿಯ ಘಟಕದ ಗುರ್ಕಾರ್ಲು ಅಂಚನೆ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ನೇತ ಗುರ್ಕಾರ್ಲು ದಯಮಂತದ ಮಿತ್ತ ಚಾವಡಿಗೆ ಬರಡುಂದೆ ಅನ್ನೋ ಭಿನ್ನಯ ಮಂತಂದುಲ್ಲೆ ಈ ಪೊರ್ತುಗು ನಾರಾಯಣ ಗುರು ಮಹಿಳಾ ಮಂಡಳಿ ನೇತ ಮಾನಾದಿಗದ ಗುರ್ಕಾರ್ಲಾಯಿನ ಮೀನಾಕ್ಷಿ ಐತಪ್ಪ ಕೊಲ್ಲಿಯ ಮೇರೆನು ಆರ್ತಿ ಪಿರ್ತಿಡು ಮಿತ್ತ ಚಾವಡಿದ ಮಾನಾದಿಗದ ಮನೆಕ್ ಮೋಕೆಡೆ ಎದಕ್ಕೊಂದೊಂದುಲ್ಲ ದಯಮಂತದ ಮಿತ್ತ ಚಾವಡಿದ ಮಾನಾದಿಗದ ಮನೆಕ್ ಬರಡೊಂದು ಮೀನಾಕ್ಷಿ ಐತಪ್ಪ ಕೊಲ್ಲಿಯ ಮೇರೆಡ ಭಿನ್ನಯ ಮಂತೊಂದುಲ್ಲ. ಮಹಿಳಾ ಮಂಡಳಿ ನೇತ ಮಾತಾ ಸದಸ್ಯರ್ಲ ಈ ಪೊರ್ತುಡು ಮಿತ್ತ ಚಾವಡಿಗೆ ಬರೋದು ಪಂದ್ಯನ ಭಿನ್ನಯ ಮಂತೊಂದುಲ್ಲೆ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಮಾತಾ ಸದಸ್ಯರ್ಲ ಈ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮಕ್ಕೂ ನಿಖಿಲ ಸಾಕ್ಷಿ ಅವಡು ಈ ಪೊರ್ತುಡು ಮಿತ್ತ ಚಾವಡ್ ನಿಖಿಲ ಪೂರ ಓಲಗ ಆದುಪ್ಪೊಡು ಪಂದು ಈ ಪೊರ್ತುಡು ಅನ ಭಿನ್ನಯ ಮಂತೊಂದುಲ್ಲೆ. ನಾರಾಯಣ ಗುರು ಮಹಿಳಾ ಮಂಡಳಿ ನೇತ ಗೌರವದ ಗುರ್ಕಾರ್ಲಾಯಿನ ಮೀನಾಕ್ಷಿ ಐತಪ್ಪ ಕೊಲ್ಲಿಯ ಮೇರೆ
2 ವರ್ಷದ ಅವಧಿಗೆ ಗುರ್ಕಾರ್ಮೆದ ನಗನು ಪತ್ತೊಂದು ಬಾರಿ ಯಶಸ್ವಿಡ್ ಈ ಒಂಜಿ ನಾರಾಯಣಗುರು ಮಹಿಳಾ ಮಂಡಳಿನ ದುಂಬುಕೊನತಿನಾರು ಅಂಚನೆ ಸಾಮಾಜಿಕವಾದ ಬಾರಿ ಎಡ್ಡೆ ಬೆನ್ನಿನ ಬುರೇರಾರು ಅಂಚಾದ ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿದ ಮಾತಾ ಸದಸ್ಯರ್ಲ ಅಕ್ಲ ಒಂಜಿ ಆರ್ತಿ ಪಿರ್ತಿದ ಕಾಣಿಕೆಯಾದ ಇನಿತ ದಿನತಾನಿ ಅರೆನು ಮಾನಾದಿಗದ ಮನೆಟ್ಟು ಅರೆಗೆ ಗೌರವದ ಶಾಲು ಬೊಕ್ಕ ಫಲಪುಷ್ಪ ಬೊಕ್ಕ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಅರೆನೊಂಜಿ ಗೌರವ ಅಭಿನಂದನೆ ಮಂತೊಂದುಲ್ಲೇರು ಅರೆಗೆ ಈ ಪೊರ್ತುಡು ಮಾತಾ ನಮ್ಮ ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿದ ಪರವಾದ ದಿಂಜಿ ಉಡಲ್ದ ಅಭಿನಂದನೆಯನ್ನು ಸಲ್ಲಿಸ ಒಂದುಲ್ಲ. ದಯವಿಟ್ಟು ಜೋರಾದ ಚಪ್ಪಾಳೆಯೊಂದಿಗೆ ಈ ಪುಟಾಣಿಗಳಿಗೆ ಪ್ರೋತ್ಸಾಹವನ್ನು ನೀಡಬೇಕಾಗಿ ನಿಮ್ಮಲ್ಲಿ ವಿನಂತಿಸುತ್ತಿದ್ದೇನೆ. ರಿಜಿಸ್ಟರ್ಡ್ ಕೊಲ್ಲಿ ಹಾಗೂ ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ಇವರಿಂದ ಸಾಂಸ್ಕೃತಿಕ ವೈವಿಧ್ಯಮಯ ಕಾರ್ಯಕ್ರಮದ ಮೊದಲ ಕಾರ್ಯಕ್ರಮ ಇದೀಗ ಅಕ್ಷರ ಭವನ ಅಂಗನವಾಡಿ ಕೇಂದ್ರ ಕೊಲ್ಯ ಇದರ ಮಕ್ಕಳಿಂದ ವೇದಿಕೆಯ ಮೇಲೆ ಓಡಿ ಬಂದು ಡಿಡಿಕ್ಕ ಡಿಡಿಕ್ಕ ಡಿಡಿಕ್ಕ
ಇದೀಗ ಈ ವೇದಿಕೆಯಲ್ಲಿ ಮತ್ತೆ ಇದೇ ಮಕ್ಕಳಿಂದ ಚಿನ್ನು ಮರಿ ಪಾಪು ಮರಿ ಈ ಹಾಡಿಗೆ ಸಾಂಸ್ಕೃತಿಕ ವೇದಿಕೆಯಲ್ಲಿ ಅಕ್ಷರ ಭವನದ ಪುಟಾಣಿಗಳಿಂದ ಚಿನ್ನು ಮರಿ ಪಾಪು ಮರಿ ಈ ಹಾಡಿಗೆ ಅಭಿನಯ. ಚಿನ್ನು ಮರಿ ಪಾಪು ಮರಿ, ಚಿನ್ನು ಮರಿ ಪಾಪು ಮರಿ, ಚಿನ್ನು ಮರಿ ಪಾಪು ಮರಿ ಆಟ ಆಡುವ, ಸಂತಸದ ಆಟಗಳ ನೀನಾಡುವ. ಚಿನ್ನು ಮರಿ ಪಾಪು ಮರಿ ಆಟ ಆಡುವ, ಸಂತಸದ ಆಟಗಳ ನೀನಾಡುವ. ತನುವಿಗೆ ಚೈತನ್ಯವು, ಇದು ಮನಸ್ಸಿಗೆ ಉಲ್ಲಾಸವು. ಚಿನ್ನು ಮರಿ ಪಾಪು ಮರಿ ಆಟ ಆಡುವ, ಸಂತಸದ ಆಟಗಳ ನೀನಾಡುವ. ಸರಿ ಹೊಡೆದರೆ ಲಗೋರಿ, ಗೆಳೆತನ ಬೆಸೆಯಲು ಆಟವೇ ಮಾದರಿ. ಕಂಪ್ಯೂಟರ್ ಆಟಗಳು ಮೆದುಳಿಗೆ ಹೆಮ್ಮಾರಿ, ದೇಹವು ಸೋಮಾರಿ ತಳಮಳ ಖಾತರಿ. ಊರು ಚೆಂಡು ಆಟವಿದೆ, ಊರು ಚೆಂಡು ಆಟವಿದೆ, ಬೆನ್ನ ಹತ್ತಿ ಓಡಲು ಚಿಲಿಕೋಲು ಆಟವಿದೆ, ಮಕ್ಕಳಿಗೆ ಮೀಸಲು. ಚಿನ್ನು ಮರಿ ಪಾಪು ಮರಿ ಆಟ ಆಡುವ, ಸಂತಸದ ಆಟಗಳ ನೀನಾಡುವ. ಚಿನ್ನು ಮರಿ ಪಾಪು ಮರಿ ಆಟ ಆಡುವ, ಸಂತಸದ ಆಟಗಳ ನೀನಾಡುವ. ಅಳಗುಳಿ ಮನೆ ಆಟ ಕೈ ಕಿಂದರಿ, ಕಣ್ಣು ಕಟ್ಟಿ ಬಿಟ್ಟರು ನೀ ಮುಟ್ಟುವುದೇ ಅಚ್ಚರಿ. ಪಗಡೆಯ ಆಟದಲ್ಲಿ ಲೆಕ್ಕವಾಣಿಯರಿ, ಅಳಿಯುವ ಆಟಗಳು, ಅಳಿಯುವ ಆಟಗಳು ಉಳಿಯಲೇಬೇಕಿದೆ. ಮುಂದಿನ ಪೀಳಿಗೆಯು ತಿಳಿಯಲೇಬೇಕಿದೆ. ಚಿನ್ನು ಮರಿ ಪಾಪು ಮರಿ ಆಟ ಆಡುವ, ಸಂತಸದ ಆಟಗಳ ನೀನಾಡುವ. ಚಿನ್ನು ಮರಿ ಪಾಪು ಮರಿ ಆಟ ಆಡುವ, ಸಂತಸದ ಆಟಗಳ ನೀನಾಡುವ. ತನುವಿಗೆ ಚೈತನ್ಯವು, ಇದು ಮನಸ್ಸಿಗೆ ಉಲ್ಲಾಸವು. ಮತ್ತೊಮ್ಮೆ ಪ್ರೇಕ್ಷಕರಿಂದ ಜೋರಾದ ಕರತಾಡನವನ್ನು ನಾವು ನಿರೀಕ್ಷಿಸುತ್ತಿದ್ದೇವೆ. ಇದೀಗ ಇದೇ ಮಕ್ಕಳಿಂದ ಮತ್ತೆ 2 ಹಾಡಿಗೆ ಅಭಿನಯವನ್ನು ಈ ವೇದಿಕೆಯಲ್ಲಿ ನಾವು ನಿರೀಕ್ಷಿಸುತ್ತಿದ್ದೇವೆ. ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲಿ ನೃತ್ಯವನ್ನು ನೀಡಲಿರುವ ವಿನೀಶಾ ಮತ್ತು ಮಾನ್ವಿ ಇವರು ತಯಾರಿದ್ದಲ್ಲಿ ದಯಮಾಡಿ ಈ ಸಾಂಸ್ಕೃತಿಕ ವೇದಿಕೆಯಲ್ಲಿ
रात અને ભૂલો બધી વાત પ્રેમની આ મૌસમ છે अब आओ मेरे पास रह जाओ मेरे साथ प्रेमनी आ मौसम छे होई गई रात અને ભૂલો બધી વાત प्रेमनी आ मौसम छे अब आओ मेरे पास रह जाओ मेरे साथ प्रेमनी आ मौसम छे मिल जाए मुझको अगर साथ तेरा तो भूलूं मैं सारा सोगाड़ा तारा छबीला तारा रंगीला तारा रंग बेर जुए तारी बात सोगाड़ा तारा ओरे छबीला तारा ओरे रंगीला तारा रंग बेर जुए तारी बात रे सोगाड़ा तारा ओरे छबीला तारा ओरे रंगीला तारा रंग बेर जुए तारी बात रे छुप छुप के तुम्हें देखा मैं करूं सारी सारी रात सारी सारी रात छुप छुप के मुझे देखा तू कर सारी सारी रात सारी सारी रात मिल जाए मुझको अगर साथ तेरा तो भूलूं मैं सारा सोगाड़ा तारा छबीला तारा रंगीला तारा रंग बेर जुए तारी बात सोगाड़ा तारा ओरे छबीला तारा ओरे रंगीला तारा रंग बेर जुए तारी बात रे सोगाड़ा तारा ओरे छबीला तारा ओरे रंगीला तारा रंग बेर जुए तारी बात रे ವೇದಿಕೆಯಲ್ಲಿ ಮಣಿಪುರ ಜಾನಪದ ನೃತ್ಯಕ್ಕೆ ಮುಂದಕ್ಕೆ ಈ ಸಾಂಸ್ಕೃತಿಕ ವೇದಿಕೆಯಲ್ಲಿ ಅಂಶಿಕಾ ಮತ್ತು ತಂಡ ಇವರಿಂದ ಒಂದು ಸುಂದರವಾದ ಗೀತೆಗೆ ಅಭಿನಯವನ್ನು ನೀಡಲಿದ್ದಾರೆ. ಅಂಶಿಕಾ ಮತ್ತು ತಂಡ ಇವರನ್ನು ಜೋರಾದ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕಾಗಿ ಕಲಾಭಿಮಾನಿಗಳಲ್ಲಿ ಕೇಳಿಕೊಳ್ಳುತ್ತಿದ್ದೇನೆ. मुझको क्या हुआ है, क्यों मैं खो गया हूँ, पागल था मैं पहले या अब हो गया हूँ. कोई मिल गया मेरा दिल गया, क्या बताऊं यारो मैं तो हिल गया, कोई मिल गया, मिल ही गया, मिल ही गया.
होटल में खाए, हो किसी डिस्को में जाए, किसी होटल में खाए, कोई देख लेना हमें यहाँ कहीं घूम के आए हम। चलो इश्क लड़ाए, चलो इश्क लड़ाए, चलो इश्क लड़ाए सनम, हो चलो इश्क लड़ाए, चलो इश्क लड़ाए, चलो इश्क लड़ाए सनम। किसी डिस्को में जाए, किसी होटल में खाए, कोई देख लेना हमें यहाँ कहीं घूम के आए हम। चलो इश्क लड़ाए, चलो इश्क लड़ाए, चलो इश्क लड़ाए सनम, चलो इश्क लड़ाए, चलो इश्क लड़ाए, चलो इश्क लड़ाए सनम। ये कैसा लड़का है, ये कैसी लड़की है, इसका मैं क्या करूं, इससे मैं क्या कहूँ। ये लड़ता है, अकड़ती है, झगड़ता है, बिगड़ती है, दीवाना है, दीवानी है। But he's your best friend, yeah? but she's your best friend, yeah? हाय हाय रे हाय, ये लड़का हाय हाय रे हाय, करता नादानियाँ क्यों पूछो तो हाय। हाय हाय रे हाय, लड़का हाय हाय रे हाय, करता नादानियाँ क्यों पूछो तो हाय। कभी ये हमसे लड़ता है, कभी झगड़ता है, कोई पास इसके ना आना। ये लड़का है दीवाना, है दीवाना, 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 ये लड़का है दीवाना, है दीवाना, दीवाना, दीवाना। हाय हाय रे हाय, ये लड़की हाय हाय रे हाय, करती नादानियाँ क्यों पूछो तो हाय। कभी ये हमसे लड़ती है, कभी ये करती है, करो दूर से छेड़खानी। ये लड़की है दीवानी, है दीवानी, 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 दीवानी। ये लड़की है दीवानी, है दीवानी, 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 दीवानी। ಸೊಲ್ಮೆಲು ಹನ್ಸಿಕಾ ಬೊಕ್ಕ ತಂಡೋಗು ನನ್ನ ದುಂಬುಗು ವೃಷ್ಟಿ ಕೋಟೆಕಾರ್ ಮೇರ್ನೊಂಜಿ ಮಣಿಪುರ ನೃತ್ಯ. ಇದೀಗ ವೃಷ್ಟಿ ಕೋಟೆಕಾರ್ ಇವರ ನೃತ್ಯಕ್ಕಾಗಿ ವೇದಿಕೆ. ফাগুনের মোহনায়, ফাগুনের মোহনায় মন মাতানো মহুয়ায়, রঙ্গিনী বিহুর নেশা কোন আকাশে নিয়ে যায়। ফাগুনের মোহনায়, ফাগুনের মোহনায় মন মাতানো মহুয়ায়, রঙ্গিনী বিহুর নেশা কোন আকাশে নিয়ে যায়। ফাগুনের মোহনায় ও মোর মন হারিয়ে যায়, মোর মন হারিয়ে যায়, অন্যের তোর ভাবনা ঝিলমিলিয়ে যায় রে, ঝিলমিলিয়ে যায়। ও মোর মন হারিয়ে যায়, মোর মন হারিয়ে যায়, অন্যের তোর ভাবনা ঝিলমিলিয়ে যায় রে, ঝিলমিলিয়ে যায়। কোন চেনা দেশের তরে তোর সাথে এইতে পান্তা, তোর মনের প্রজাপতি নাচি নাচি ঘুরি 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 ঘুরে যায় কোন হারানোর ঠিকানায়। ফাগুনের মোহনায় মন মাতানো মহুয়ায়, রঙ্গিনী বিহুর নেশা কোন আকাশে নিয়ে যায়। ফাগুনের মোহনায় mga piday ipungo, ningon thawai oibo. Mga piday ipungo, ningon thawai oibo, marau leiba ipungo, ningon piting hungo. Ija chanya chukhiba, ningbe nungshi nungba, nungshi leiyong chonglate, ningon thang noi langkase, nungole
다시 아힌 구딘가 랑라타와 오이비유 다시 아힌 구딘가 랑라타와 오이비유 사랑하는 땀 일라마랑 오이비유 가만히기래는 아이슈카위 무색이 사랑하는 땀 일라마랑 오이비유 가만히기래는 아이슈카위 무색이 노노래 눈시바나 노래 ನನ್ನ ದುಂಬುಗು ಅಕ್ಷರ ಭವನ ಅಂಗನವಾಡಿ ಕೇಂದ್ರದ ಪುಟಾಣಿಲೆರ್ದು ನೃತ್ಯ. ಇದೀಗ ಅಕ್ಷರ ಭವನ ಅಂಗನವಾಡಿಯ ಪುಟಾಣಿಗಳಿಂದ ಒಂದು ವೈವಿಧ್ಯಮಯವಾದಂತಹ പട്ടാളം
పటాళం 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 కోడి కుళ్ళిన కుడుంగ వెక్కడ కుడుంగ పటాళం కోడమణిల కుడమణికడ కుదియ పటాళం హిరణ్య గోకెడుకడ పెట్ట పటాళం కరి నటగిరికడ కుడ పటాళం హిరణ్య గోకెడుకడ పెట్ట పటాళం కరి నటగిరికడ కుడ పటాళం ನನ್ನ ದುಂಬುಗು ನನೊಂಜಿ ಬಾರಿ ಪೊರ್ಲುದ ನೃತ್ಯ ಅಕ್ಷರ ಭವನ ಅಂಗನವಾಡಿದ ಈ ಪುಟಾಣಿ ಜೋಕ್ಲೆನ ಅಂಗನವಾಡಿ ಕೇಂದ್ರ ಕೊಲ್ಯ ನೆತ್ತ ಈ ಒಂಜಿ ಪುಟಾಣಿಲೆನ ನನೊಂಜಿ ನೃತ್ಯ ಇಂದು ಆಯ್ಬೊಕ್ಕ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸದಸ್ಯರೆರ್ದ ಬಾರಿ ಪೊರ್ಲುದೊಂಜಿ ಕಿರು ಪ್ರಹಸನ ನಡಪೆರುಂಡು ಇತ್ತೆ ನಿಖಲ್ನ ಎದುರುಡು ಅಕ್ಷರ ಭವನ ಅಂಗನವಾಡಿ ಕೇಂದ್ರದ ಪುಟಾಣಿಲು ಈ ಒಂಜಿ ಅಕ್ಷರ ಭವನ ಅಂಗನವಾಡಿ ಕೇಂದ್ರದ ಜೋಕ್ಲೆಗ್ ನಮ್ಮ ಸಂಘದ ವತಿರ್ದು ಒಂಜಿ ಸ್ಮರಣಿಕೆನು ಕೊಡ್ದು ಗೌರವಿಸೋಡು ಪಂಡದ ಭಿನ್ನಯ ಮಲ್ತೊಂದುಲ್ಲ ನನ್ನ ದುಂಬತ್ತಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸದಸ್ಯರೆರ್ದು ಬಾರಿ ಪೊರ್ಲುದ ಒಂಜಿ ಕಿರು ಪ್ರಹಸನ ನಡಪೆರುಂಡು ಇತ್ತೆ ಈ ಒಂಜಿ ಬಾರಿ ಪೊರ್ಲುದ ನೃತ್ಯನ್ ಮಲ್ತನಂಚಿಂತನ ಈ ಜೋಕುಲು ನನ್ಲಾತ್ ಬೇತೆ ಬೇತೆ ವೇದಿಕೆಲೆಡ್ ಭವಿಷ್ಯಡ್ ಪೊರ್ಲುದ ನೃತ್ಯನ್ ಮಲ್ಪುನಂಚಿಂತನ ಅವಕಾಶ ಹಾಕ್ಲಿಕ್ಕೆ ಒದಗದ ಬರಡು ಬಂಡದ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲದ ನಮ್ಮ ಪ್ರಾರ್ಥನೆ ಮಲ್ತೊಂದು ಜೋಕುಲ್ನ ಭವಿಷ್ಯ ಎಡ್ಡೆ ಅವಡ ಪನ್ಪುನಂಚಿಂತನ ಅನುಗ್ರಹ ನನ್ನ ದುಂಬುಗು ಯುವ ವಾಹಿನಿ
ಅಂತರ್ಘಟಕ ಸಾಂಸ್ಕೃತಿಕ ಸ್ಪರ್ಧೆ ಡೆನ್ನಾನ ಪನ್ಪುನಂಚಿಂತನ ಬಾರಿ ಮಲ್ಲ ಸಾಂಸ್ಕೃತಿಕ ಜಾತ್ರೆಡು 17 ಬೇತೆ ಬೇತೆ ಘಟಕೊಲ್ಯದ ಪ್ರದರ್ಶನಡು ಕೊಲ್ಯ ಘಟಕದ ಈ ಒಂಜಿ ಪ್ರದರ್ಶನ ಮಲ್ಲ ಪುಗಾರ್ತೆ ಪಡೆಯನಂಚಿಂತನ ಈ ಒಂಜಿ ಪ್ರದರ್ಶನ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ ಈ ಒಂಜಿ ನಮ್ಮ ಸಂಘದ ವಾರ್ಷಿಕೋತ್ಸವದ ಈ ದಿನತಾನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ವೇದಿಕೆಡು ಈ ಒಂಜಿ ಪ್ರದರ್ಶನ ನಮಲ ಮೂಲು ತೂಡು ಪನ್ಪುನಂಚಿಂತನ ನಿಟ್ಟಿಡು ಈ ಮೊಬೈಲ್ ರಿಜಿಸ್ಟರ್ ಕೊಲ್ಯ ಘಟಕದ ಸದಸ್ಯರೆಡ್ದು ಇತ್ತೆ ಕಿರು ಪ್ರಹಸನ ದೇವರನ್ನ ಪ್ರಾರ್ಥನೆ ಮಲ್ತಂದು ಹರಿ ಓಂ ಗ್ರಾಮದೊಡೆ ಸೋಮನಾಥ ದೇವರನ್ನ ಪ್ರಾರ್ಥನೆ ಮಲ್ತಂದು ಸ್ಥಳಸ್ಥಾನಿದ್ಯರು ನಿಲಯನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೇನು ಪ್ರಾರ್ಥನೆ ಮಲ್ತಂದು ಬಿಲ್ಲವ ಸೇವಾ ಸಮಾಜ ಅಂದತ ನಾಟಕನು ತುಯ್ಯರ ಬೈದಿನ ಮಾತ ಕಲಾ ಮಂದಿಲನು ಅರ್ತೆ ಪಿರ್ತಿಡು ಎದುಕೊಂದು ನಾಟಕದ ಕಡೆ ಮುಟ್ಟ ನಿಕ್ಲನ ಪ್ರೀತಿ ವಿಶ್ವಾಸ ಅಂಚನೆ ನಿಕ್ಲು ಎಂಕ್ಲನ ಕೂಟದ ಮಿತ್ತಿದೀತನ ಪ್ರೀತಿ ವಿಶ್ವಾಸ ಸಹಕಾರ ನನ್ನ ದುಮ್ಮುಗಳ ಅಂಚನೆ ಉಪ್ಪಡು ಬಂದು ಈ ಒಂಜಿ ನಾಟಕನು ಗೊಬ್ಬರೆ ಅನುಮಂತುಕೊನ್ನ ಮಾತ ಸಂಘದ ಸಂಘ ಮಿತ್ರೆಡು ಅನುನುಕೇನೊಂದು ದೇವರನ್ನ ಸುಗಿಪು ತೊಟ್ಟಿಗೆ ನಾಟಕ ಆರಂಭ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ. ರಂಗಡು ಮಿಂಪಿನ ರಂಗ ಕಲಾವಿದರು ಕಿಶನ್ ಮಂಗಳದೇವಿ, ಕುಮಾರಿ ವರ್ಷ ಯು ಸುವರ್ಣ, ಸುರೇಶ್ ಬಿಲ್ಲವ, ಸುಧಾ ಸುರೇಶ್, ಅಶ್ವಿತಾ ಹರೀಶ್ ಕುಂಪಲ, ಜೀವನ್ ಬೆರಿಕೆ, ಶಶಿಧರ್ ಮಾಡೂರು, ಸಚಿನ್ ಸಾಲ್ಯಾನ್ ಬೆಳ್ತಂಗಡಿ, ಶಶಿಕಾಂತ್ ಪರಿಯತ್ತೂರು, ಸಹ ಕಲಾವಿದರಾದ ಆನಂದ ಮಲಯಾಳಿ ಕೋಡಿ, ಕಸ್ತೂರಿ ವೇಣುಗೋಪಾಲ್ ಕೊಲ್ಯ, ಪ್ರಶಾಂತ್ ನೆಲ್ಲಿಸ್ಥಳ, ಸವಿತಾ ಸಂತೋಷ್, ಮಾಸ್ಟರ್ ಅರುಷ್ ವೃಷ್ಟಿ, ಶೇಖರ್ ಮಾಡೂರು, ಲತಾ ಶೇಖರ್ ಪರಿಯತ್ತೂರು, ಸಾರಿಕಾ ಜೀವನ್ ಬೆರಿಕೆ, ತೇಜಾಕ್ಷಿ ಹರೀಶ್, ವಿನುತಾ ಬಾಲಕೃಷ್ಣ ಪಾಂಡಿತ್ಲು, ಮಾಸ್ಟರ್ ಲೇಖನ್, ಜೀವನ್ ಕೊಲ್ಯ, ರೂಪಾ ಸುವರ್ಣ, ಸೌಮ್ಯ ಯೋಗೀಶ್, ರಮ್ಯಾ ಕೊಲ್ಯ, ಹಿತಾಶ್ರೀ ಮಾಡೂರು, ಆಡಿಯೋ ಎಡಿಟಿಂಗ್ ಧ್ಯಾನ್ ಕೊಲ್ಯ, ನೃತ್ಯ ಸಂಯೋಜನೆ ಜೀವನ್ ಕೊಲ್ಯ, ಹಿನ್ನೆಲೆ ಸ್ವರದಿ ಕೊರ್ತಿನಕಲು ಹರೀಶ್ ಮುಂಡೋಳಿ, ಸೌಮ್ಯ ಯೋಗೀಶ್, ಜಗಜೀವನ್ ಕೊಲ್ಯ, ಸ್ಟುಡಿಯೋ ರೆಕಾರ್ಡಿಂಗ್ ಗುರು ಮಂಗಳೂರು, ಮೋನೆಗೆ ಬನ್ನ ಸೋಮನಾಥ್ ಉಚ್ಚಿಲ, ರಂಗಾಲಂಕಾರ SGK ಎಲೆಕ್ಟ್ರಿಕಲ್ಸ್, ಕತೆ ಸಾಹಿತ್ಯ ಬೊಕ್ಕ ನಿರ್ದೇಶನ ಲತೀಶ್ ಸಂಕೊಳಿಗೆ, ನಾಟಕದ ಸಮಗ್ರ ನಿರ್ವಹಣೆ ಹರೀಶ್ ಮುಂಡೋಳಿ. ಇತ್ತೆ ಕೆಲವೇ ಕ್ಷಣಟು ನಿಕ್ಲನ ಎದುರುಡು ಸಂಘದ ಸದಸ್ಯರು ಅಭಿನಯ ಮಲ್ಪನ ಮೋಕೆದ ಬಾಲೆ ಪಂಪಿನ ಕಿರು ನಾಟಕ.
ಗಂಗು ಬೊಕ್ಕ ಶಾರದಾ ದಂಪತಿಲಿಗೆ ಒಂಜಿ ಪೊಣ್ಣು ಬಾಲೆ ಪೊಟ್ಟುಂಡು. ಈ ಪೊಣ್ಣು ಬಾಲೆ ಪುಟ್ಟಿನ ಖುಷಿಟ್ಟು ಈ ಬೂಡು ತೆಲ್ತೊಂದು ನಲ್ತೊಂದು ಉಪ್ಪುಂಡು. ಗ್ರಾಮಡು ಗ್ರಾಮಡು ಬಂಗಾದ ಸಿಂಗಾದ ಸರಪಾಟಿ ಮಾದೇರಿ ನಿನಯಾತಿ ಜಾಗಿಡಿಯೇ ಬುಳ್ಳಿ ಬುಳ್ಳು ಮೂಡುಂಡು ಏಳೂರ್ದ ಗ್ರಾಮಡು ಬಂಗಾದ ಸಿಂಗಾದ ಸರಪಾಟಿ ಮಾದೇರಿ ನಿನಯಾತಿ ಜಾಗಿಡಿಯೇ ಬುಳ್ಳಿ ಬುಲ್ಬು ಮೂಡುಂಡು ಬಾಲೆ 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 ಈ ಅಪ್ಪೆ ಅಮ್ಮನ ಕೊಂಡಾಟದ ಬಾಲೆ ಉಡಲೇದ ಬೇನೇನು ಮಾಜಾಯಿ ಬಾಲೆ ಈ ಅಪ್ಪೆ ಅಮ್ಮನ ಕೊಂಡಾಟದ ಬಾಲೆ ಉಡಲೇದ ಬೇನೇನು ಮಾಜಾಯಿ ಬಾಲೆ ಆ ದೇವರ ವರೈರ ಬಂಗಾರ ಬಾಲೆ ಈ ಇಂದೆಯೇ ಏತೋ ಒಶೋಡ್ದು ಬೊಕ್ಕ ದೇವೇರ ಕಣ್ಣು ಬುಲಾಯರು ಈ ಬಂಗಾರು ಬಾಲೆನೆ ನಮ್ಮ ಮಟ್ಟೆಳ್ಳು ಪಾರ್ದು ನಮ್ಮ ಇಲ್ಲನು ಬುಲ್ಪು ಮಲ್ತೇರು ಈ ಬಾಲೆನು ಬುರ್ದು ಪೋಯರೆ ಒಂಜಿಗಳಿಗೆ ನನ್ನ ಮನಸ್ಸಿಗೆ ಏನುಜಿ ಅಂದು ನಮ್ಮ ನಮ್ಮಿನ ದೇವರು ನಮ್ಮನ್ನು ಏಪಲ ಕೈ ಬಿಡ್ತಿದ್ದೀರು. ಈ ಪೊಣ್ಣು ಬಾಲೆನು ನಿಮ್ಮ ಮಟ್ಟೆಲ್ಗೆ ಪಾಡಿಯರು. ಶಾರದಾ ಇನ್ನೊಂದು ಮಲ್ಲ ಕನಯ ಎನ್ನ ಮಗಲೇನು ಮಲ್ಲ ಮಲ್ತದು ಡಾಕ್ಟರ್ ಕಲ್ಪಾವಡು ಆಳು ಡಾಕ್ಟರ್ ಆಯ್ಬಕ್ಕ ಈ ಸಮಾಜದ ಏತೋ ಪಾಪದ ಜನಕ್ಲೆನ ಸೇವೆ ಮಲ್ಪಡೊಂದೇ ಎನ್ನ ಮಲ್ಲ ಆಸೆಯ. ಆ ಒಂಜಿ ಆಸೆಯನ್ನು ದೇವರು ಕೈಗುಡ್ಡಿ ಸೇರಂಡ ಯಾವ್ಯ ಶಾರದಾ ಅಂದೆಯೇ ಎನ್ನಲ್ಲ ಅವ್ವೇ ಆಸೆ ಶಾರದಾ ಪಾತೆರ್ದು ಮಸ್ತ್ ಪೊಡ್ತಾಂಡಿಯ ಅಲ್ಲ ಪಡ್ಡಾಯಿಡು ಸೂರ್ಯದೇವರ ಕಂತುನ ಪೊಡ್ತಾಂಡು ಬಿನ್ನೇರು ಬರ್ಪುನ ಪೊಡ್ತಾಂಡಿಯ ಬಲ ಉಲೈಪೋಯ್ ತೊಟ್ಟಿಲು ಪಾಡ್ನ ಶಾಸ್ತ್ರದ ಅಟ್ಟಣ ಮಲ್ಪೆರಂಡು ಅಂದು ಪಲ್ಲೆಕ ಈ ಬಾಲೆದ ಮೋನೆ ತುನಗ ಎಂಕು ಮಾತಲ ಮರತು ಪೋಪುಂಡಿಯೇ ಬಲೆ ಬಲೆ ಉಲೇ ಪೋಯ್ ಬಂಗಾರಯೇ ಎಂಕ್ಲೆ ನಮೋಕೆದ ಈ ಬಾಲೆಯೇ ಬಂಗಾರಯೇ ಬಂಗಾರಯೇ ಎಂಕ್ಲೆ ನಮೋಕೆದ ಈ ಬಾಲೆಯೇ ಪಡ್ಡಾಯಿ ಬಾನೋಡು ಸಾರಂಗುಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುರಿ ಕೆಂಪಾಯಿ ಬಾನೋಡು ಸಾರಂಗುಲಿ ಕಡಲದ ಕರೆ ಬರಿಟು ಮಡಲದ ದೊಡ್ಡ ತಡಿಕಾರು ಪಾಡಲೇ ಸೆಸೆನಿಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುರಿ ಕೆಂಪಾಯಿ ಬಾನೋಡು ಸಾರಂಗುಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುರಿ ಕೆಂಪಾಯಿ ಬಾನೋಡು ಸಾರ
ಪುರ್ಪ ಮಲ್ಲಿಗೆಯಿರು ಪುರ್ಲೋದ ಪುರ್ಪ ಮಲ್ಲಿಗೆಯಿರು ಹೀರಿತ್ತಿ ಬೂಡು ಶ್ರೀಗಂಧ ತೇರು ಏಳೇಳು ಜನ್ಮಗ ಈರೇ ಮಗಲಾದ ಬಂಗಾರ ಎಂಕ್ಲೇ ನಮೋಕೆ ದೈ ಬಾಲೆಯೇ ಬಂಗಾರ ಎಂಕ್ಲೇ ನಮೋಕೆ ದೈ ಬಾಲೆಯೇ. ಬಾಲೆ ಇನಿ ಇರ್ನ ಪುಟ್ಟಿದಿನ ದಿನ ಅಲ್ಲೇ ಅಜ್ಜ ಅಜ್ಜರ್ನ ಕಾರ್ಗೆ ಅಡ್ಡ ಬುರ್ದು ಆಶೀರ್ವಾದ ತೊನ್ಲೆ. ಆವು ಪಪ್ಪ. ಪಪ್ಪ ಪುರ್ತಾಂಡ್ ಯಾನ್ ಶಾಲೆಗೆ ಹೋದು ಬರ್ಪೆ. ಜಾಗೃತಿ ಪೋದು ಬಾಲೆ ಮಗ. ಆವು ಪಪ್ಪ. ಉದೇ ಬಾಲೆ ಪಂಡಿಲಕ್ಕ ಶಾಲೆದ್ದು ಬತ್ತದು ಓಡಿಲ ಗೊಬ್ಬರ ಪವಡಿ ಇರಗಿನಿ ಹೊಸತ್ತು ಅಂಗಿಕೊಂಟು ಕನಪೆ ಇನಿ ಬಯ್ಯಾಗ ಇನ್ನ ಪುಟ್ಟು ಬರ್ಬನು ನಮ್ಮ ಗೌಜಿನಿ ಮಲ್ಪಗೆ ಮಗ ಆವಂದೆ. ಆವು ಪಪ್ಪ. ಐ ಲವ್ ಯು ಪಪ್ಪ. ಐ ಲವ್ ಯು ಅಮ್ಮ. ಬಲೆ ಬೇಗ ಬಲೆ ಮಗ. ದಾಯ ಪೋಡುವರು ಶಾರದಕ್ಕ ಯಾನ್ ನಿಜ ಯಾನ್ ಉಲ್ಲೇತೆ. ಏಲೇಲು ಜನುಮ ಬತ್ತುಂಡಲ ಈರೇ ಮಗಲಾದು ಪುಟ್ಟೋಡು ಏಲೇಲು ಜನುಮ ಬತ್ತುಂಡಲ ಈರೇ ಮಗಲಾದು ಪುಟ್ಟೋಡು ಅಂಕಲ್ ಅಂಕಲ್ ಏನನ್ನ ದಾಯಿ ಕೀಡಲು ತಂದು ಬತ್ತಾರೆ ಮೂಲು ದಾದುಂಡು. ಇರನ ಬರ್ತಡೇ ಅತೆ ಇರಿಗೂ ಸೋಕದ ಒಂಜಿ ಗಿಫ್ಟ್ ಕೊರ್ಪೆ. ಶಾಲೆ ಬುರ್ದು ಓಡಿಗ್ಲ ಪೂರ್ಚಿ ಪಂಡದ ಪೊಪ್ಪ ಪಂತೇರು ಏನಾನ ಇಲ್ಲಗ ಬುಡ್ಲೆ ಎಂಕ್ ಇರೇನು ತೂನಗ ಪೋಟಿಗೆ ಆವೊಂದುಂಡು. ದಾದಕ್ಕ ಪೋಡಿಗೆ ಪೋಡೊಚ್ಚಿ ಯಾಂದಾಲ ಮಲ್ಪುಜಿ ಬಲಿ ಬಲಿ ನಮ್ಮ ಮೂಲು ಒಟ್ಟಿಗೆ ಕುಲೊಂದು ಪಾತೇರ್ಗ ಬಲಿ ಬುಡ್ಚಿ ಬುಡ್ಚಿ ಏನಾನ ಬುಡ್ಲೆ ಏನಾನ ಬುಡ್ಲೆ ಅಮ್ಮ ಏನಾನ ಬಲೆ ಬಂಗಾರ ಎಂಕ್ಲೇ ನಮೋಕೆದ ಈ ಬಾಲೆಯೇ ಬಂಗಾರ ಎಂಕ್ಲೇ ನಮೋಕೆದ ಈ ಬಾಲೆಯೇ. ಅದೇ ಪೊರ್ತು ಕಂತಂಡು ಬಾಲೆ ನಲ್ಲ ತೋಜಲು ಹಿಂಗ ಪೋಡಿಗೆ ಒಂದುಂಡು ನಮ್ಮ ಬಾಲೆಗೆ ದಾದಾಂಡಲ. ಟೆನ್ಷನ್ ಮಲ್ಪಚು ಶಾರದ ಯಾನ್ ವ್ಯಾನ್ ಡ್ರೈವರ್ಗೆ ಫೋನ್ ಮಲ್ತಂದುಲ್ಲೆ. ಹಲೋ ಟೀಚರ್. ಹಲೋ ಯಾನ್ ಶಾರದ ಪಾತಿರ್ನು ಬಾಲೆ ನಲ್ಲ ಬೈಜಲ್ ಆಲು ವ್ಯಾನುಡು ಪೋದು ಮಸ್ತು ಪೊರ್ತಾಂಡು ಅಂತೆ. ಅಯ್ಯೋ ದೇವರೇ ಏನ ಬಾಲೆಗೆ ದಾಲ ಒಂದಿಲಕ್ಕ ಕಾಪುಲೆ ಸ್ವಾಮಿ ಈರೇ ಕಾಪುಲೆ. ಶಾರದ ನಮ್ಮ ಬಾಲೆಗೆ ದಾಲ ಒಂದು ಇಂದ ಸಮಾಧಾನ ಮಲ್ತೋನಿಯ. ఏర్లా మణిపొచ్చి ఎన్న బాలే చేయిదాలు అలాగే నిద్ర పోయితుండు. పోలే పోలే మాటర్ల దూర పోలే పాప ಶಾಲೆಡು ಗೊಪ್ಪದು ಎನ್ನ ಬಾಲೆಗೆ ಬಚ್ಚಿ ದುಪ್ಪಡು ಅಲ್ಲಿ చెప్పాడు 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 బాలే ఈ చెప్పులి మగ ఎందే
ಇರು ಲಕ್ಕಿ ಕೂಡ್ಲೆ ಸುರುಕು ದೀಪ ಪತ್ತಾಯರುಂಡು ಐದು ಪಕ್ಕ ಪಪ್ಪಾಯಿರೆಗ್ ಹೊಸಾತ ಅಂಗಿ ಕುಂಟು ಕಂದೇರು ಅಂಗಿ ಕುಂಟು ಪಾರ್ದು ಕೇಕ್ ಕಟ್ ಮಲ್ಪರುಂಡು ಮಗ ತುಲೆ ಇನ್ನ ಫ್ರೆಂಡ್ಸ್ ನಕುಲು ಏತ ಜನ ಬೈದಿರ್ತುಲೆ ಅಕುಲೊಟ್ಟಿಗಿರೆಗ್ ಗೊಬ್ಬರುಂಡು ಮಗ ಲಕ್ಕಲೆ ಬಾಬಾ ನೇ ಯಾವ ಜೊತಿನ ಯಾವ ಲಕ್ಕಲೆ ಮಗ ನೇ ಮಾತಾಡಲ್ಲ ಪಾತಿರ್ಲೆ ಲಕ್ಕಲೆ ನೇ ಬಾಬಾ ದಯಾ ಲಕ್ಕೆ ಬಾಲೆ ಲಕ್ಕ ಮಗ ತುಲ ನಿನ್ನ ಅಜ್ಜಿ ಉಲ್ಲೇರು ಪಪ್ಪ ಉಲ್ಲೇರು ಮಾತೇರ್ನ ದೋಸೆ ಲಕ್ಕಲು ಉಲ್ಲೇರು ಲಕ್ಕಲೆ ಮಗ ಹಕ್ಲಿರಿಗೆ ಮಸ್ತ್ ಮಸ್ತ್ ಮಾತ ಗಿಫ್ಟ್ ಮಾತಂದು ಬೈದೇರು ಬಾಬಾ ಲಕ್ಕಿಯ ಮಗ ಲಕ್ಕ ಜೋಜ ಬಾಬಾ ಲಕ್ಕಲೆಯ ಬಾಲೆ ಲಕ್ಕಲೆ ಮಗ ನೀ ಇದು ಮೊಹಕಿದ ಪಪ್ಪ ನಿನ್ನ ಮೊಹಕಿದ ಪಪ್ಪ ಇದ್ದರು ಮಗ ಇರಗಿ ಪದತ್ತ ಕುಂಟು ಕಂದೆ ಮಗ ಇರಗಿ ಇಷ್ಟವಾಯಿನ ಐಸ್ ಕ್ರೀಮ್ ಕಂದೆ ಮಗ ಹೀರು ಪನಂದೇನೆ ಇರಗಿ ಇಷ್ಟವಾಯಿನ ಚಾಕ್ಲೇಟ್ ಕಂದೆ ಮಗ ಒಂಜಿ ಸರ್ತಿ ಇರ್ನ ಪಪ್ಪನು ಕಣ್ಣೆ ಬುಲ ತೂಲೆ ಮಗ ಲಕ್ಕಲೆ ಮಗ ಲಕ್ಕಲೆ ಇಚ್ಚಿ என்ன மகள் ஏத்து பண்ண லக்குஜாலு என்ன மகளனா மானன் ஒரிப்பெற வந்தினா ಈ ಪಪ್ಪನ ಮೈಟ್ ಗುಂಡು ಪೆರಬಲ್ಲಿ ಹೆಂಗ ಆಸ್ತಿ ಬರ್ಚಿ ಹೆಂಗ ಐಶ್ವರ್ಯ ಬರ್ಚಿ ಹೆಂಗ ಬದುಕು ಬರ್ಚಿ ಹೆಂಗೆ ನಮ್ಮ ಹೋಗದ ಮಗಲು ಬೋಡು ಗುರ್ತದಾಯೆ ನೀರೆಕೆದಾಯ ಬಂದು ಆಯಡ್ ವಿಶ್ವಾಸದಿಯೇ ಆಂಡ ಆಯೆ ವಿಶ್ವಾಸ ದ್ರೋಹ ಮಲ್ತೆ ಏರ್ಲ ಅಪ್ಪೆಮ್ಮ ನಕಲು లేకొడుతు జాస్తి ఏరిల్ల నమ్మొచ్చి ఎన్నంచినకులు విశ్వాస తినేకు ಈ ನಮ್ನ ಶಿಕ್ಷೆ ದಿಕ್ಕಣೆಕ್ ಎನ್ನ ಇಲ್ಲದ ಬಾಳದ ಕತೆ ಇಳೆಗೆ ಮುಗಿಂಡು ಅಂಡ ಅಂಡ ನಿಕ್ಕಣ ಇಲ್ಲದ ಮೂಕಿದ ಬಂದಲೆ ಒಂದು ಒಂಜಿ ಸಂಸಾರದ ಕತೆ ಅತ್ತು ಪೊಣ್ಣನ ಮಿತ್ತ ಇಂಚಿತ್ತಿನ ಏತೋ ಅತ್ಯಾಚಾರ ಅನಾಚಾರನು ಈ ಪ್ರಪಂಚಡು ನಡತೊಂದುಪುಡು ಇನಿ ಓನೋ ನಡತಿನ ಘಟನೆ ಎಲ್ಲ ನಮ್ಮ ಇಲ್ಲಡು ನಡಪೆರೆ ದಾಯಬಲ್ಲಿ ಅಂದು ಈ ಸಮಾಜ ಬದಲಾವಡು ಅಂಡ ಸಮಾಜನು ಬದಲಾವಣೆ ಮಲ್ಪು ನೀಡಿದ ದುಂಬು ನಮ್ಮ ಬದಲಾವಡು ಪೊಣ್ಣುಲೇನ ತೂಪುನ ನಮ್ಮ ಕಾಮುಕ ದೃಷ್ಟಿ ಬದಲಾವಡು ಮಿದ್ದಿ ಪಲಿ ಅಪ್ಪೆ ಪಂಪುನ ಭಾವನೆ ಉಡಲಿಡ್ದು ಬರುಡು ಅತ್ಯಾಚಾರ ಮಲ್ಪುನ ಕಾಮುಕೆರ್ನ ಕೆಕ್ಕಿಲಿಗೆ ಉರ್ಲು ಬಿಗಿಯಾವಡು ನ್ಯಾಯ ಮಾತೆರಿಗಳ ಒಂಜೆ ಲೆಕ್ಕ ಬೋಡು ಉಂದ್ವೇ ಎಂಕ್ಲೇನ ಅಂಗಲಾಪು ಆದಿಶಕ್ತಿನ ಪೂಜೆ ಮಲ್ಪುನ ಈ ಪುಣ್ಯ ಭೂಮಿಲಿ ಎಂಕ್ಲೇನ ಪೊಣ್ಣು ಬಾಲ್ಯದ ಬದುಕು ಆದಿಡೆ ಅಂತ್ಯಾಯರ ಬಂದಿ ಸೊಲ್ಮೆಲು ಕೊಲ್ಯ ಘಟಕದ ಮಾತಾ ಸದಸ್ಯರಿಗೆ ಡಿಸೆಂಬರ್ 2024 ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಆಶ್ರಯಡ್ ಡೆನ್ನಾನ 2024 ಸಾಂಸ್ಕೃತಿಕ ಸ್ಪರ್ಧೆಡ್ 17 ಘಟಾನುಘಟಿ ಘಟಕಲೆದ ತಂಡೋಡು ಮಿನ್ಕನಂಚಿಂತನ ಈ ಒಂಜಿ ಪ್ರದರ್ಶನ ಮಲ್ಲ ಮಟ್ಟದ ಪುಗಾರ್ತೆ ಪಡೆಯನಂಚಿಂತನ ಪ್ರದರ್ಶನ ಈ ನಮ್ಮ ದುಂಬುಗುದಿ ನಂಚಿಂತನ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಮಾತಾ ಕಲಾವಿದ ಸದಸ್ಯರೆಗಳ ಜಂಟಿ ಸಂಸ್ಥೆದ ಪರವಾದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬತ್ತಾದ ನಾರಾಯಣಗುರು ಮಹಿಳಾ ಮಂಡಳಿದ ಸದಸ್ಯರೆರ್ದ ಜಾನಪದ ನೃತ್ಯ
ನಾರಾಯಣ ಗುರು ಮಹಿಳಾ ಮಂಡಳದ ಸರ್ವ ಸದಸ್ಯರಿಗೆಲ್ಲ ಮಹಿಳಾ ಮಂಡಳದ ಸದಸ್ಯರು ವೇದಿಕೆಡು ಉಪ್ಪೋಡು ಬಣ್ಣದ ಭಿನ್ನಯ ಮಲ್ತೊಂದುಲ್ಲ ನೃತ್ಯ ಕೊರ್ನಾಂಚಿಂದನ ಅಂಚನೆ ಈ ಒಂಜಿ ಪೊರ್ತುಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಗುರ್ಕಾರ್ಲು ವೇಣುಗೋಪಾಲ್ ಕೊಲ್ಯ ಅಂಚನೆ ಪ್ರಧಾನ ಕಾರ್ಯಂತರು ಈಶ್ವರ ಸುವರ್ಣ ಕನೀರ್ ತೋಟ ಅಂಚನೆ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಗೌರವ ಅಧ್ಯಕ್ಷರು ಶಶಿಕಲಾ ಆನಂದ್ ಅಂಚನೆ ಗುರ್ಕಾರ್ಲು ಶ್ರೀಮತಿ ರೇವತಿ ವಿಶ್ವನಾಥ್ ನಿಖುಲು ಮಿತ್ತ ಚಾವಟಿಗೆ ಬರೋಡು ಈ ಒಂಜಿ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸದಸ್ಯರಿಗೆ ನೃತ್ಯ ನಿರ್ದೇಶನ ಮಂತನಂಚಿಂತನ ನೃತ್ಯ ನಿರ್ದೇಶಕರು ಜೀವನ್ ಕಾಸಿಂಬೆಟ್ಟು ಈರು ಮಿತ್ತ ಚಾವಡಿಗೆ ಬರೋಡು ನೃತ್ಯ ನಿರ್ದೇಶಕರು ನೀವು ಒಂಜಿ ಪೊರ್ತುಡು ಅರೇನೆ ಗೌರವಿಸುನಂಚಿಂತನ ಪೊರ್ತು ತಂಡದ ನೃತ್ಯ ಪ್ರದರ್ಶನ ಮಂತನ ಮಾತ ಕಲಾವಿದ ಸದಸ್ಯರ್ಲ ಚಾವಡಿಡು ಓಲಗೊಪ್ಪುಡು ಟ್ರಸ್ಟ್ದ ಗುರ್ಕಾರ್ಲು ಟ್ರಸ್ಟ್ದ ಪ್ರಧಾನ ಕಾರ್ಯಂತರ್ಲು ಅಂಚನೆ ನಾರಾಯಣ ಗುರು ಮಹಿಳಾ ಮಂಡಳದ ಗೌರವ ಅಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರು ಈ ಪೊರ್ತುಡು ಒಟ್ಟಾದ ನೃತ್ಯ ನಿರ್ದೇಶಕರು ಜೀವನ್ ಕಾಸಿಂಬೆಟ್ಟು ಮೇರೇನು ಈ ಪೊರ್ತುಡು ಅಭಿನಂದನೆ ಮಲ್ತದಾರೇನು ಮಾನದಿಗೆ ಮಲ್ಪೊಡು ಬಣ್ಣದ ಭಿನ್ನಯ ಮಲ್ತೊಂದುಲ್ಲ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಈ ಒಂಜಿ ತಂಡಗ ನೃತ್ಯ ನಿರ್ದೇಶನ ಮಲ್ತನ ಚಿಂತನ ಪುಗಾರ್ತೆದ ನೃತ್ಯ ನಿರ್ದೇಶಕರು ಶ್ರೀಯುತ ಜೀವನ್ ಕಾಸಿಂಬೆಟ್ಟು ಸರಿಸುಮಾರು 25 ವರ್ಷದಿಂದ ಬೇತೆ ಬೇತೆ ತಂಡಲೆಗ್ ನೃತ್ಯ ನಿರ್ದೇಶನ ಮಲ್ಪನ ತೊಟ್ಟಿಗೆ ಒಂಜಾತ್ ಸಾಂಸ್ಕೃತಿಕ ಕ್ಷೇತ್ರಡ್ ಸೇವೆನ್ ಕೊರ್ನಂಚಿಂತನ ಒಂಜಿ ಬೇತೆ ಬೇತೆ ಪ್ರತಿಭೆ ಇತ್ತನಂಚಿಂತನ ಅಪ್ರತಿಮ ನಮ್ಮ ಊರ್ದ ಪ್ರತಿಭೆ ಶ್ರೀಯುತ ಜೀವನ್ ಕಾಸಿಂಬೆಟ್ಟು ಮೇರು ಪ್ರತಿ ವರ್ಷಲ ಈ ಒಂಜಿ ನಮ್ಮ ಕಾರ್ಯಕ್ರಮಗ ನೃತ್ಯ ನಿರ್ದೇಶನ ಮಲ್ತದ ಈ ಒಂಜಿ ಸಾಂಸ್ಕೃತಿಕ ವಾಯನಂಚಿನ ಸೇವೆನ ಕೊರೊಂದು ಬತ್ತನಂಚಿಂತನ ಸಾಂಸ್ಕೃತಿಕ ಸಾಧಕೆ ಶ್ರೀಯುತ ಜೀವನ್ ಕಾಸಿಂಬೆಟ್ಟು सजा के तुझे सीने से लगा के आजा गले लग जा ख्वाब बना के तुझे दिल में छुपा के रखूं मेरे पास आ तो मुलाकातों में काली रातों में बातों ही बातों में दिल दे दिया तेरी बातों में उलझा जिया बैठे ही बैठे मैंने दिल खो दिया तेरी बातों में ऐसा उलझा जिया बैठे ही बैठे मैंने दिल खो दिया जब देखो बनारी लाल पीली लकीरा जब देखो बनारी लाल पीली लकीरा मैं नहीं डरता भले ही डरो अखिया मैं नहीं डरता भले ही डरो अखिया Make it pop, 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 pop like this. Make it knock, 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 knock like this. Make it. तांबडी चांबडी ही चमकते उन्हात कला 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 तांबडी चांबडी ही चमकते उन्हात कला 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 तांबडी चांबडी ही चमकते उन्हात कला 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 तांबडी चांबडी ही चमकते उन्हात कला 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 നാടിൻ നന്മകനെ പൊന്മകനെ മുത്തായവനെ ഇന്നും സൂര്യനും ചന്ദ്രനും ഒന്നായവനെ കാലം കാത്ത് വച്ച രക്ഷകനെ സംഹാരകനെ ഞങ്ങൾ കണ്ണനായി വന്നവനെ ഭയമേ മാറിപ്പോ നീ അണ്ണൻ വന്നാൽ തുമ്പിട്ട് നെല്ല് ഇരുട്ടിൽ സിറ്റി വാഴും രാജാവുക്ക് എല്ലാരും സുല്ല ഇവനെ തൊഴുവാനായി എന്നും ജനത്തിരക്ക് കാലം എടുത്തു വച്ചാൽ സ്വർഗം പോലും Illuminati
ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಸುಂದರಧರ ಪಿರಾಗಧರ ಸುಂದರಧರ ಪಿರಾಗಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಗಂಗಾಧರ ಗಜ ಚರ್ಮಾಂಬರಧರ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. जातमपदनं गङ्गाचन्द्रसमागमतीर्थं प्रणवं नादमयुणरुं तुडियो वेदकलामृतपुण्यं प्रकृतियुं निन्निल विकृतियुं निन्निल स्वरங்களிலாய் லயங்களிலாய் शक्ति स्वरूपं ओम शिवोहम श्री शिवोहम ओम शिवोहम रुद्रं श्रीकरम्. ವಸಿಮರುದ್ರಾಕ್ಷವು ಧರಿಸಿದ ಪರಮ ವೈಷ್ಣವನು ಗರುಡ ಗಮನ ನಮ್ಮ ಪುರಂದರ ವಿಠಲನ ಪ್ರಾಣ ಪ್ರಿಯನು. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ತನತಾನಂ ತದಾನಂ ತದಾನಂ ತಾನಂ ತನಂ ತಾನಂ ತನತಾನಂ ತದಾನಂ ತದಾನಂ ತಾನಂ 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 ತದಾನಂ ತದಾನಂ ತಾನಂ ತಾನಂ ದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದನೆ ಅಲ್ಲಿನ ತೂಪುಂಡಿ ಬಿನ್ನಿರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದನೆ ಅಲ್ಲಿನ ತೂಪುಂಡಿ ತಾಜೀದ ಕನ್ನೋಟ ಸೋಜಿಗಾರಂಪಾಟ ನೆಚ್ಚಿದ ಕಂಡೋಡು ನವಿಲಂಜಿನ ತಂದು ಬರ್ಪುನ ಪರ್ಲುತ್ತುಯೇ ಎನ್ನಾಡೆನ್ನ ಬಿನ್ನಗ ಬಾರಿ ತಮ್ಮನ ಕತ್ತಲೆ ಕವಿದಿನ ಮೊಗದ ಮನೋಡು ಮಿಂಚಿದ ಸಂಚಾರನ ಎಲ್ಲರೂ ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದೆನೆ ಅಲ್ಲಿನ ತೂಪುಂಡಿ. ರಾವೆಲ್ಲ ಲಾಂಗಾವುದೆ ರಾಬೆರಿಕಿ ರಾವೆ ರಾವೆ ರಾ ನೀ ಪಾತಾಲೆ ತೀಯಾವುದೆ ತೀ ಪಿಡಿಕ ರಾವೆ ಯಾವೆ ಮಚತ ಮೊರಚ ಅಚತ ಕೊರಚ ಇಚತ ಮರಚ ಬಿಚ್ಚೋ ಇಲ್ಲಮ್ಮ
కావాలయ్యా నువ్వు కావాలి నువ్వు కావాలయ్యా నువ్వు కావాలి संग तेरा उड़ा पतंग मेरा हवा में होके मलंग जग की कोई रीत न जाने मैं तो बस तेरी हुई दीवानी मिला जो संग तेरा उड़ा पतंग मेरा हवा में होके मलंग छोड़ा ही घर बार मेरा मखना वे मखना तो ही है संसार मेरा मखना वे मखना ये पागल सा है प्यार मेरा मखना वे मखना मैं छोड़ा ही घर बार मेरा ओ मखना छोड़ा ही घर बार मेरा मखना वे मखना तो ही है संसार मेरा मखना वे मखना ये पागल सा है प्यार मेरा मखना वे मखना मैं छोड़ा ही घर बार मेरा ओ मखना जरा सा महसूस हुआ है लाइफ की गाड़ी ने कस के मारा ब्रेक हो रहा है क्यों कंफ्यूज मेरे दिल मशवरा मेरा तू आजमा के देख यही उम्र है कर ले गलती से मिस्टेक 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 बेटा ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವ ಪೇಟಚ್ಚಲುಡು ಕೊಕ್ಕು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲೆ ಕಾರ್ಮಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನಯೇ ಅದೊಳಿ ಮಂಜಣೆ ಕಾಂತಬಾರೆ ಬುಧಬಾರೆ ಪುಟ್ಟಿ ಮಣ್ಣುಗೆ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ತ್ರಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಪಾಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ತ್ರಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಅರೆ ಹೋಗಯ ಮರಿವಾನ ಬಲ ನಲಿಪುನ ಬೊಕ್ಕ ಬಳಗ ನೆನದುಂಬುಗು
ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸದಸ್ಯರಿರ್ದೊಂಜಿ ಆಕರ್ಷಣೀಯವಾಯಿನ ಚಿಂತನ ಒಂಜಿ ನೃತ್ಯ ಕಲಾಭಿವಂದಲಿಗ ಕಾರ್ಯಕ್ರಮ ಆದ ಅಗಪನಗ ವನಸದ ವ್ಯವಸ್ಥೆ ಉಂಟು ಮಾತೆರ್ಲ ವನಸ್ ಮಲ್ಪೋಡು ಪಂಪದ ಭಿನ್ನಯ ಇತ್ತೆ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸದಸ್ಯರಿರ್ದು ನೃತ್ಯ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. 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 ಅಟ್ಟದಲ್ಲಿ ಏನು ಶಬ್ದ ಆಗಿದೆ, ಹೆಗ್ಗಣವು ಆಚೆ ಈಚೆ ಓಡಿದೆ. ಅಟ್ಟದಲ್ಲಿ ಏನು ಶಬ್ದ ಆಗಿದೆ, ಹೆಗ್ಗಣವು ಆಚೆ ಈಚೆ ಓಡಿದೆ. ಹಟ್ಟಿಯಲ್ಲಿ ದನವು ಏಕೋ ಕೂಗಿದೆ, ಹಟ್ಟಿಯಲ್ಲಿ ದನವು ಏಕೋ ಕೂಗಿದೆ. ಹಗ್ಗ ಬಿಚ್ಚಿ ಕರುವು ಎಲ್ಲೋ ಓಡಿದೆ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ನನಗೆ ಏಕೋ ನಿದ್ರೆ ಈಗ ಬರುತ್ತಿದೆ, ಹೌದು ಈಗ ತುಂಬ ರಾತ್ರಿ ಆಗಿದೆ. ನನಗೆ ಏಕೋ ನಿದ್ರೆ ಈಗ ಬರುತ್ತಿದೆ, ಹೌದು ಈಗ ತುಂಬ ರಾತ್ರಿ ಆಗಿದೆ. ಸುತ್ತಲೆಲ್ಲ ಕತ್ತಲೆಯು ತುಂಬಿದೆ, ಸುತ್ತಲೆಲ್ಲ ಕತ್ತಲೆಯು ತುಂಬಿದೆ. ಲೋಕವೆಲ್ಲ ನಿದ್ರೆಯಲ್ಲೇ ಮುಳುಗಿದೆ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ಲಲ್ಲ ಲಾಲ ಲಲ್ಲ ಲಾಲ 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 ಲಾ, ಲಲ್ಲ ಲಾಲ ಲಲ್ಲ ಲಾಲ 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 ಲಾ. ದೊಡ್ಡವರೆಲ್ಲ ಜಾಣರಲ್ಲ, ಚಿಕ್ಕವರೆಲ್ಲ ಗೋಳರಲ್ಲ. ಗುರುಗಳು ಹೇಳಿದ ಮಾತುಗಳೆಲ್ಲ ಎಂದು ನಿಜವಲ್ಲ ಗೆಳೆಯ, ಎಂದು ನಿಜವಲ್ಲ. ದೊಡ್ಡವರೆಲ್ಲ ಜಾಣರಲ್ಲ, ದೊಡ್ಡ
ರಾಗ ಹಾಡುವರಲ್ಲ ದೊಡ್ಡವರೆಲ್ಲ ಜಾಣರಲ್ಲ